Hello ಬಂಧುಲೆ ಮಾತೆರೆಗಳ ಪ್ರೀತಿದ ನಮಸ್ಕಾರ. ಇಂಚಲೆ ಬಯ್ಯ ಅಂದು ಹೊತ್ತನು ನಮ್ಮ ಸೂರ್ಯ ಸೂರ್ಯಾಸ್ತನ ತೋಜವಂತುಲೆ. ಒಂದು ಸೂರ್ಯಾಸ್ತದ ದೃಶ್ಯ ಬಾರಿ ಶೋಕು ತೋಜೊಂದುಂಡು. ಅಂಚ ನಿಕಲ್ನ ಒಂಚೂರು ಶೇರ್ ಮನ್ಪುಗ ಅಂದು. ಬೊಕ ಇನಿ ಪೂರ ದಾದ ಪೂರ ಆತನ ಮನ್ಪಿನ ಪೂರ ಒಂಜಿ ವಾರದ ಉಂಡು ನಮ್ಮ ತುಲೆ ಮುಗ್ಗಲ್ಲ ಬರೊಂದುಂಡು. ನೆಕ್ಸ್ಟ್ ತುಲೆ ಉಂದು ನಮ್ಮ ಸೋಲಾರ್, ಉಂದು ರಡ್ಡನೇ ಸೋಲಾರ್ ಪಂಡ ಒಂಜಿ ಎದುರು ಜಾಲ್ ಉಂದು ಪಿರಾಮಿಡ್ ಪಾಡ್ದಿನ. ಆಂಡ ದಾಲ ಪ್ರಯೋಜನ ಇಜ್ಜಿ, ಎಂಕಲ್ನ ಟರ್ಪಾಲ್ ಪೂರ ಬಜ್ಜಿ ಉಂದು ಆದ್ ಪೋದಿತ್ತುಂಡು. ಅಂಚ ಬೊಕ ಕುಡ ಒಂಜಿ ಟರ್ಪಾಲ್ ಮಿತ್ತ್ ಐತ ಮಿತ್ತುಡೆನೆ ಪಾಡ್ದಿನಿ ತೂಲೆ. ಐತಂತ ಗಟ್ಟಿ ಆಂಡ್ ಆಂಡ ಅವು ಟರ್ಪಾಲ್ ಬೇಗ ಪರಿಯುಂಡು ಪಂಡ ಕೆಲವು ಕ್ವಾಲಿಟಿ ಪೂರ ಎಡ್ಡೆ ಇಪ್ಪುಜಿ. ಮಂಗೆ ಮಲ್ಪುವೆರ್ ಅಂಗಡಿ ತಕುಲು ಪೂರ. ತುಲೆ ದೊಂಬು ಬೂರ್ನ ಒಂಜಿ ರೀತಿ ಶೋಕು ತೋಜೊಂದುಂಡು. ನೆಕ್ಸ್ಟ್ ನಿಕುಲ್ಲ ಇಂಚನೆ ಈಸಿ ಆತ್ ನಮ್ಮ ಇಲ್ಲಡೆ ಪಾಡೊಲಿ, ನಮ್ಮ ಇಲ್ಲಡೆ ತಿಕ್ಕುನ ಸಾಮಾನ್ಲೆಡ್. ಯಾನ್ ಅವೆನ್ ಕನ್ನಡ ಚಾನೆಲ್ ಪಾಡ್ದೆ ಪಂಡ ಸೋಲಾರ್ ಎಂಚ ಮಲ್ಪುನು ನಿಕಲ್ಡ ಜನಕುಲು ಇತ್ತುಂಡ ಅಗುಲ್ಡನೆ ಪಾಡ್ಬವೊಲಿ. ನಮ್ಮ ಕಂಗ್ದ ನೆನ್ ಪೂರ ಪಾಡ್ದು ತುಲಿ ಮೂಲೊಂಜಿ ನಮ್ಮ ಕ್ಯಾವೆಂಡಿಶ್ ಅಂತ ಎಪ್ಪದಿತ್ತತ್ತ ಎಲ್ಯ ಇತ್ತುಂಡಪ್ಪ ಕೈಲ್ ಇತ್ತೆ ಮಲ್ಲ ಅದು ಗೊತ್ತೇ ಆತುಜಿ. ತುಲಿ ಮಗ್ರದುಂಡು ಪಂಡ ಪರಂದುದುಂಡು ಕೆಲವು ಪಂಡ ಪೂರ ಪಕ್ಕಿಲ್ಲ ಪೂರ ತಿಂತ ತುಲಿ. ಅವಿನಿತ್ತೆ ಕಡ್ತೊಂದುಲ್ಲ ಯಾನ್. ತುಲಿ ಕೆಲವು ಪೂರ ಪರಂದುದುಂಡು ಕಾಯಿ ಬೊಕ ಬೇಗ ಪರಂದುಂಡು. ಬೊಕ ಐಕ್ ಪೂರ ಮಾರ್ಕೆಟ್ಲ ಇಜ್ಜಿದಾಲ ನಮ ಐನ್ ಮಾರ್ಯೆರ್ಲ ಆತ್ ರೇಟ್ಲ ತಿಕ್ಕುಜಿ. ನಮನೆ ತಿನೊಡಾತೆ ಬೊಕ್ಕಡೆ ಬೇಲೆದಕ್ಲೆಗ್ ಪೂರ ಕೊರ್ರೆಲ ಆಪುಂಡು ಬಯ್ಯದ ಪೂರ ತಿನ್ರೆ ಪೂರ. ಬೊಕ ನಮ್ಮ ದಾದ ಮಲ್ಪೊಡುಂದುಂಡ ಅವೆನ್ ಕತ್ತಿಡ್ ಕಡ್ಪೊಡು ತುಲೆ. ದಾಯೆ ಪಂಡ ಬೊಕ್ಕ ಒಂಜಿ ಆಪಿನ ಐಟ್ ಜಾಸ್ತಿ ಕೈಲ್ ಆಪುಜಿ. ಒಂಜಿ ದೈಟ್ ಒರೊನೆ ಆಪುಂಡು. ಅಂಚ ಒರೊನೆ ಐನ್ ಬೊಕ ಕಡ್ತ್ ಬುಡ್ಪುನು. ಪಂಡ ಐತ ಇಡೆಟ್ ಪೂರ ಎಲ್ಯ ಎಲ್ಯ ದೈಕುಲು ಉಪ್ಪುಂಡು ಅತ್ತೆ, ಕುರ್ಲೆ ಮನ್ಪೆರ್ ಅವೆನ್. ಅವು ಬೊಕ ಮಲ್ಲೆ ಆಪುಂಡು, ಐಟ್ ಕೈಲ್ ಆಪುಂಡು. ಅಂಚ ಅವು ಆವೊಂದು ಉಪ್ಪುಂಡು. ನಮ ಅವೆನ್ ಮಾತ್ರ ಬೊಕ ದೀವೊಂಡ್ರೆ ಇಜ್ಜಿ, ಐನ್ ಕಡ್ಪುವೆರ್ ಪೂರ. ಅಂಚ ಇತ್ತೆ ಕಡ್ತೊಂದುಲ್ಲ ಅವೆನ್. ಅವೆನ್ ಕಡ್ಪುನ ಅವು ಕತ್ತಿ ಒಂಚೂರು ಪರಿತಲ ಇಜ್ಜಿ. ಅಂಚ ಆತ್ ಉಂದು ಆಯ್ಜಿ, ಮಸ್ತ್ ಪೊರ್ತುಂಡು ಕಡ್ಪೆರೆ. ಬೇಲೆದಕ್ಲೆಗೆಲ್ಲ ಒಂಥರ ರಜೆ ಇತ್ತಿನ ಹಿಡ್ದಾರ ನಮನೆ ಕಡ್ಪೊಡಾಪುಂಡು. ಅವು ಕತ್ತಿ ಒಂಚೂರು ಪರ್ತೆ ಇಜ್ಜಿ. ಅಂಚ ಉರುಟೆ ಕಡ್ಪೆರ ಬೊಕ ಉಂದು ದೈಲ ಅಂತ ಮಲ್ಲ ಇತ್ತುಂದುಲೆ. ಕ್ಯಾವೆಂಡಿಶ್ ಅಂತ ದಪ್ಪ ಅದು ತೋರ ಇತ್ತುಂಡು. ಇತ್ತೆ ಕ್ಯಾವೆಂಡಿಶ್ ದೈಕುಲು ಪೂರ ಕಮ್ಮಿ ಆಯ, ನಮ್ಮ ಪೂರ ಸೈತೊಂದು ಬತ್ತ. ಪಂಡ ಒಂಜಿ ಸೀಕ್ ತೋಜುನಿ ಯಾನ್ ಪಂಡೆ ಆತು ದಾದಂದ್ ಗೊತ್ತಿಜ್ಜಿ ಐಕ್. I ಬೊಕ್ಕಂತೆಲ್ಲ ಮಲ್ಲ ಎಕ್ಸ್ಟ್ರಾ ಕೇರ್ದಲ್ಲ ತೋಜಿ. ಪಂಡ ಅವು ಒಂತೆ ಇಡೆ ಬುಳೆ ಆತ ಒಂಜಿ ಇಡೆ ಇಡೆಟ್ ದಪ್ಪ ನಡ್ಪುನು. ಉಂದು ಒಂತೆ ಕಟ್ಟ ಬಿಟ್ಟು ನಡ್ತೀನಿ. ಕ್ಯಾವೆಂಡಿಶ್ ತಿನಿಯರೆ ಎಡ್ಡೆ ಆಪುಂಡು ಮಾತ್ರ. ತುಲೆ ಮಲ್ಲ ಇತ್ತುಂಡು ಕೈಲು ಪಂದ್ ಪಂಡ ದುಂಬು ಪೂರ ನೆಡ್ದುಲ ಮಲ್ಲ ಇತ್ತುಂಡು, ಮಸ್ತ್ ಮಸ್ತ್ ಮಲ್ಲ. ಪಂಡ ಐಕ್ ಪೂರ ಮಸ್ತ್ ಪಾಡೊಂದಿತ್ತೆ, ಇತ್ತೆ ಒಂತೆ ಕಮ್ಮಿ ಪಾಡೊಂದುಲ್ಲ. ಒಂತೆ ತುಲೆಂದು ನಮ್ಮ ಉಂದು ಬೇವು ಸೊಪ್ಪುದ ಮರ, ಅವು ದೈ ಬುದು ಮಲ್ಲೆ ಮರ ಆತುಂಡು. ಅಂಚ ಕೊಯ್ಯರೆ ಕಷ್ಟ ಆಪುಂಡು. ಐಕ್ ಒಂಜಿ ದೋಂಟಿ ದೀವೊಂದು ನಮ ಹಿಟ್ಟು ಒಯ್ಪುನು. ಅವು ದಾದ ಪಂಡ ನಮ ಅವೆನ್ ಕೊಯ್ಪುನ ರೀತಿಲ ಒಂಜಿ ಬಜೀ ಇರೆ ಪದ ಮಾತ್ರ ಪತ ಪೋಪಿನತ್ತು. ಐತ ನೆನ್ ಒಂಜಿ ಗೆಲ್ಲುನೆ ದೆಪ್ಪೊಡು, ಆ ಬೊಕ್ಕ ತೆಗುರು. ಅಂಚ ನಂಕ್ ತೂನಗ ದಾದ ಈತ್ ಮಲ್ಲ ಗೆಲ್ಲುನ್ ದೆಪ್ಪುನ ಅಂದ್ ಆಪುಂಡು. ಒಂಜಿ ಒಂಜಿ ಮಿತ್ತ್ ಮಿತ್ತುರ್ದು ಗೆಲ್ಲುನು ಕಟ್ ಮಲ್ತೊಂದು ಬತ್ತುಂಡು. ಬೊಕ್ಕ ಅವು ಆತ್ ಶೋಕು ತೆಗುಂಡು. ಈ ನಮೂನೆ ಕಟ್ ಮಲ್ತೊಂದು ಬತ್ತುಂಡು. ಕೆಲವರು ಪೂರ ಕುಂಡೊಡು ಪೂರ ನಡ್ಪೆರತ್ತೆ, ಚಟ್ಟಿಡ್ ಪೂರ. ಅವುಲು ಎಡ್ಡೆ ಆಪುಂಡು. ನಮ್ಮ ಮೂಲು ಮಣ್ಣುಡೆ ನೆಡ್ದಾರ ಒಂತೆ ಮಲ್ಲೆ ತುಲೆ ಮರತ್ತ ಲೆಕ್ಕನೆ ಬೈದುಂಡು. ಕೈಪುಗು ಪೂರ ಎಡ್ಡೆ ಆಪುಂಡು ಪಾಡ್ರೆ ಪೂರ. ಇತ್ತೆ ಪೂರ ವೆಜ್ ನಾನ್ ನಾನ್ ವೆಜ್ಜಿಗ್ಲ ಪಾಡುವೆರತ್ತ ಎಂಕ್ಲು. ಇತ್ತೆ ಮೂಲೊಂಜಿ ಉಂದು ಉಪ್ಪು ಕರಿ ಮಲ್ತೊಂದುಲ್ಲ. ಪಂಡ ಮಣುಲಿದ ಮಣುಲಿದ ಉಪ್ಪು ಕರಿ ಬರೀ ಈಜಿ. ದಾದ ಪಂಡ ಅವು ಫಸ್ಟಿಗೆ ನಮ್ಮ ಒಗ್ಗರಣೆ ದೀಪುನು. ಪಂಡ ಒಂತೆ ಎಣ್ಣೆ ಪಾಡ್ದು, ಒಂತೆ ಬೆಳ್ಳುಳ್ಳಿ, ಬೊಕ್ಕ ಇಂಗು ಬೊಡಂಡ ಪಾಡೊನೊಲಿ. ನೆಕ್ಸ್ಟ್ ದಾಸೆಮಿ ಪಾಡುನು. ಪಟ ಪಟ ಅನ್ನಾಗ ಅವು ಪನ್ನಗ ನಮ್ಮ ನೆನ್ ಪಾಡೊಡು. ದಾದ ಕರಿಬೇವು ಸೊಪ್ಪುನು ಅನ್ ಪಾಡ್ದು ಬೊಕ್ಕ ನೇನು ಪಾಡ್ಂಡ ನಮ್ಮ ನೀರುಳ್ಳಿಲ ಕಾಯಿ ಮುಂಚಿ ಬೊಕ್ಕ ಮಣುಲಿ ಈ ನಮೂನೆ ಮೂರೊನೊಡು ತುಲೆ. ಅವೆನ್ ಪಾಡ್ದು ಬೊಕ್ಕ ಐಕೊಂದು ಉಪ್ಪು ಪಾಡೊಡು. ಉಪ್ಪು ಪಾಡ್ದು ಒಂಚೂರು ನೀರು ಪಾಡೊಡು. ಒಂಜಿ 5 ನಿಮಿಷ, ಒಂಜಿ 10 ನಿಮಿಷ ಬುಡಾಪುಂಡು. ಒಂಚೂರು ಬೇಯೋಡು, ಅವು ಬೇಯಿನ ಗೊತ್ತಾಪುಂಡು ನಂಗೆ. ಮಸ್ತ್ ನೀರು ಪಾಡೊಂಡ್ರೆ ಬಲ್ಲಿ, ಒಂತೆ ಪಾಡೊನೊಡು. ಉಪ್ಪು ಕರಿ ಲಾಯ್ಕ್ ಆಪುಂಡು. ಪಂಡ ಯಾನ್ ದುಂಬರ ಸುಕ್ಕ ಮಲ್ದಿತ್ತೆ. ಅವು ಸುಕ್ಕ ಬೇತೆ ಅವು. ಪಂಡ ಇನ್ನು ನಮ್ಮ ಕಡೆದು ಪೂರ ಆಪುಂಡು. ನಿಕ್ ಕಡೆಯರೆ ಇಜ್ಜಿ, ಈಜಿ ಆಪುಂಡು, ಬೇಗ ಆಪುಂಡು. ಉಪ್ಪು ಕರಿ ಕೆಲವುದೆಡ್ ಪೀರಿಯಡ್ ಪೂರ ಮಲ್ಪೆರೆ ಆಪುಂಡು. ಇಂದು ಬೇಯಿಂಡಿತ್ತೆ. ಬೇಯ್ದಾಯಿನೆ ಒಂಚೂರು ತಾರಾಯಿ ಪಂಡಂಡು ಒಂಜಿ ನಂಗೆ ಅಂದು ಆಪುಂಡು. ಯಾನ್ ಒಂಚೂರು ಮಂಜಲ್ಲ ಪಾಡೊಂದೆ. ಮಂಜಲ್ ಪಾಡ್ಂಡಲ ಶೋಕು ಆಪುಂಡು. ಮಂಜಲ್ ಪ್ರ ಮತ್ತು ಪ್ರತಿಯೊಂಜಿಗ್ಲ ಎಡ್ಡೆ ಆತ. ಅಂಚ ಉಂದು ಬೇಯೊಂದು ಬತ್ತ ನೀರು ಆಜೊಂದು ಬನ್ನಾಗ ಬೇಯ್ಪುನ ಲೆಕ್ಕ. ಪಂಡ ಮಸ್ತ್ ನೀರು ಪಾಡ್ರೆಲ ಬಲ್ಲಿ, ಜಾಸ್ತಿ ನೀರು ನೀರು ಆಪುಂಡು. ಇತ್ತೆ ಉಂದು ಪಾಡೊಂದುಲ್ಲ ಎಂಕ್ಲು, ತಾರಾಯಿ ಪಾಡೊಂದುಲ್ಲ. ತಾರಾಯಿ ಪಾಡ್ದು ಒಂತೆ ಪೊರ್ತಾಂಡ ಯಾವ ಒಂಜಿ 2 ನಿಮಿಷ. ಅಂಚ ಅವು ತಾರಾಯಿ ಐಟೆ ಬೆಚ್ಚಡೆ ಬೇಯ್ಪುಂಡು. ತುಲೆ ಇತ್ತೆ ರೆಡಿ ಅನ್ ನಮ್ಮ ಸುಕ್ ಉಪ್ಪು ಕರಿ. ನೆಗ್ ಉಪ್ಪು ಕರಿ ಅನ್ಪುಂಡು, ಸುಕ್ಕ ಆತು. ಮನೊಲಿ ಉಪ್ಪು ಕರಿ, ಪೀರೆ ಉಪ್ಪು ಕರಿ ಮಲ್ಪೆರೆ ಆಪುಂಡು, ಬೆಂಡೆದಲ ಉಪ್ಪು ಕರಿ ಮಲ್ಪೆರೆ ಆಪುಂಡು. ಮಸ್ತ್ ನಮ್ಮ ಒವ್ಲ ಮಲ್ಪೊಲಿ. ಅವು ಈಸಿಲ ಆಪುಂಡು ಒಂಜಿ 10 ನಿಮಿಷಡ್ ಬೇಗಲ ಆಪುಂಡು ಕಡೆಯರ್ದಲ್ಲ ಇಜ್ಜಿ. ಬೊಕ್ಕ ಒಂಜಿ ತೆಮ್ಮ ಒಂಜಿ ಮರ್ದೆ ಪನೊಂದುಲ್ಲೆ. ನಮ್ಮ ಇಲ್ಲಡ್ ಒವು ಪೂರ ಉಂದು ಉಂಡು ಇಂದು ಚಕ್ಕೆ ಬೊಕ್ಕ ಚಕ್ಕೆ ಲವಂಗ ಸೋಂಪು ಬೊಕ್ಕ ಈ ಇಂದು ರಾಮಪತ್ರೆ ಉಂಡತೆ ಕಾಣಜಿದ ಕಾಯಿ ಪನ್ಪೆರ್ ಅವೆಲ್ಲ ಕಾಯಿಲ ಆಪುಂಡು ಐತ ಪೂಲ ಬೊಕ್ಕ ಉಂದು ಸೋಂಪು ಉಂದು ಉಂದೆನ್ ಪೂರ ತರಿ ತರಿ ನಮ್ಮ ಇಡೀ ಅಂತಲೆ ಉಂದು ಕಾಣಜಿದ ಪೂ ಕಾಣಜಿದ ಕಾಯಿ ಉಂಡತೆ ಜಾಪತ್ರೆ ಇಂಚ ಪೂರ ಪನ್ಪೆರ್ ಅತೆ. ಪಂಡ ನಿಕಲ್ನ ಉಂದು ಮಸಾಲೆ ಪದಾರ್ಥ ಅವು ಪೂರ ಉಂಡು ಅವು ಪೂರ ಪಾಡೊನೊಡು. ಯಾನೊಂಜಿ ಏಲಕ್ಕಿಲ ಪಾಡ್ದೆ ಒಂಜಿ ರಡ್ಡ್ ರಡ್ಡ್ ಮೂಜಿ ನಂಕ್ ಪಾಪ ಮಲ್ತೊನೊಲಿ ಇಜ್ಜಿಂಡ ಒಂತೆ ಜಾಸ್ತಿ ಮಲ್ತೊನೊಂಡ ನಿಕಲ್ನ ಅಳತೆ ಒಂಜಿ ನಾಡ್. ಬೊಕ್ಕ ಈ ಕಲ್ಲುಪ್ಪು ಪಂಡ ಎಡ್ಡೆ ಆಪುಂಡು. ಯಾನ್ ಉಪ್ಪು ಪಾಡ್ದೆನ್ ಪೊಡಿ ಉಪ್ಪು ಪಾಡ್ದೆನ್ ಅಂಚ ಕಲ್ಲುಪ್ಪು ಇತ್ತಿಜಿ. ಬೊಕ್ಕ ಒಂಜಿ ಲವಂಗ ಐತ್ ಉಂದೆನ್ ಪೂರ ಪಾಡ್ದು ಮಿಕ್ಸಿಡ್ ಶೋಕು ಸಣ್ಣ ಮಲ್ಪೊಡು. ಮಸ್ತ್ ಸಣ್ಣ ಆವೊಡು ಅವು ಎಡ್ಡೆ ಆಪುಂಡು. ಒಂಚೂರು ಸಣ್ಣ ಕಮ್ಮಿ ಆತುಂಡು ದಾಯೆ ಪಂಡ ಅವು ಒಂತೆ ಕ್ವಾಂಟಿಟಿ ಕಮ್ಮಿ ಆತುಂಡತೆ ಅಂಚ ಅವು ಐಕ್ ಬ್ಲೇಡ್ ತಿಕ್ಕುಜಿ ಅಂದ್ ತೋಜುಂಡು. ಅವೆನ್ ದಾದ ಮಲ್ಪೊಡು ಒಂಜಿ ಡಬ್ಬಿಡ್ ದಿಂಜ ದಿಂಡ್ಲ ಆಪುಂಡು. ಇಜಿಂಡ ಫ್ರಿಜ್ಡ್ ದಿಂಡ ಮಸ್ತ್ ಮಲ್ತಿತ್ತಂಡ ಫ್ರಿಜ್ಡ್ ದೀವೊನ್ಲೆ ಇಜ್ಜಿಂಡ ಇಂಚನೆ ದಿಂಡ ದಾಲ ಆಪುಜಿ ಏರ್ ಟೈಟ್ ಒಂಜಿ ಡಬ್ಬಿಡ್ ದಿಂಜಾಂಡ. ಐನ್ ಬೊಕ ಒಂಜಿ ಅರ್ಧ ಚಮಚದಾತ್ ಐಕ್ ನಮ ತೊಡ್ಡೆ ನೆಯ್ಯಿ ಪಾಡ್ದು ತಿಂದ್ಂಡ ಆಂಡ್. ಅತೆ ತೆಮ್ಮಗ್ ಪೂರ ಬಾರಿ ಶೋಕು ಆಪುಂಡು. ಬೊಕ ನಿಕುಲು ನೆಟ್ಟಿ ಕೂಲಿಲ ದೆಕ್ಕೊಲಿ ಬಾರಿ ಶೋಕುಡೆ ಕೂಲಿ ದೆಕ್ಕುಂಡಲ ಎಡ್ಡೆ ಆಪುಂಡು. ತೂಲೆ ಪೊಡಿ ದಿಂಜ ದಾನೆ ಯಾನ್ ಒಂತೆ ಮಲ್ತಿನತ್ತ. ಬೊಕ ತೊಡ್ಡೆ ನೆಯ್ಟ್ ಪಾಡುಂಡು. ಅಡೆ ಎಲ್ಲ ತಿನ್ನೊಲಿ ಒಂಥರ ದೊಂಡೆಡ್ ಮಕ್ಕ ಮಕ್ಕದ ಲೆಕ್ಕ ಅವು ತಿನ್ನಗ. ದಾಯೆ ಪಂಡ ಸರಿ ಸಣ್ಣ ಆಂಡ ದಾಲ ಆಪುಜಿ ಉಂದೊಂಚೂರು ಸಣ್ಣ ಕಮ್ಮಿ ಆತುಂದುಲಿ. ತೂಲೆ ಉಂದು ತೊಡ್ಡೆ ನೆಯ್ಯಿ ಪಾಡ್ದೆ ನೆಕ್ಕ್ ನಿಕುಲು ಬೊಕ್ಕ ಎಡ್ಡೆ ಮುಂಚಿಲ ಬೊಂಡ ಪಾಡೊಲಿ. ಬೊಕ್ಕ ತೂಲೆ ಉಂದು ನಮ್ಮ ಬಲ್ಲೆಡ್ ನವಿಲು ತೆತ್ತಿ ದೀತಿನಿ. ನವಿಲ್ದ ತೆತ್ತಿ ಇದ ಮುಟ್ಟ ಎಂಕುಲು ತೂತಿನಿ ಇಜ್ಜಿ. ಉಂದು ಪಜಿರ್ ಪೆರೆನಗ ಅವುಲು ಇತ್ತನ ಅಂಚ ಬೊಕ್ಕ ಅಡೆಗೆ ಬುಡ್ನಿ ತೂಲೆ ಐನ್ ತೆತ್ತಿ ಉಂಡು ಕೋರಿದ ತೆತ್ತಿದ ಲೆಕ್ಕನೆ ಉಂಡು ಮಲ್ಲ ಮಲ್ಲ ತೂಲೆ ಎಡ್ದ್ ಮಲ್ಲ ಉಂಡು. ಅನತ್ತ ಪಕ್ಕ ತೂನಗ ನಂಗೆ ಕೋರಿದ ತೆತ್ತಿ ಇಂದೇ ಆಪುಂಡು. ಪಂಡ ನವಿಲು ಮುಲಿ ಏತುಲ ಉಂಡತೆ ಉಚ್ಚುದತ್ತು ಉಂದು ನವಿಲ್ದನೆ ಪಂಡೆರ್ ಕೆಲವೆರ್ ನವಿಲ್ದ ತೆತ್ತಿ ಪೂರ ತೂತೆರತ್ತ ಅವು ನವಿಲ್ದ ತೆತ್ತಿ ಪಂಡೆರ್ ಅಂಚ ಅಡೆಗೆ ಬುಡ್ನು ಪಾಪ ಅವು ಉಂದು ಆವಡ್. ನಮ್ಮ ರಾಷ್ಟ್ರ ಪಕ್ಷಿ ಅತ್ತೆ. ಅಂಚ ಮೂಲು ತೂಲೆ ನಮ್ಮ ಪಿಲಿಕುಲು ಮೂಲು ಗೊಬ್ಬೊಂದುಲ್ಲ. ಮುಕ್ಲೆ ಗೊಬ್ಬುನನೇ ಬೇಲೆ ಅಕ್ಲ್ನ ಗೊಬ್ಬು ತೂಯೆರ್ಲ ಬಾರಿ ಖುಷಿ ಆಪುಂಡು. ತೂಲೆ ಮೂಲು ಒಂಬೆ ನಲ್ತೊಂದುಲ್ಲೆ ನಮ್ಮ ಬಿಲ್ಲು ಮೊನ್ನೆ ಪಾತೆರೊಂದಿತ್ತ ಪಾತೆರುನ ಪುಚ್ಚ ನಮ್ಮ ಐತ ಗೊಬ್ಬು ಒಂಚೂರು ತೂದು ಬರ್ಕ ತೂಲೆ ಏತ್ ಶೋಕು ಗೊಬ್ಬು ಅಂದ್. ಐತ ತಂಗಿಲ ಉಲ್ಲಲ ಅಲ್ ಚಿನ್ನು ನನ್ಪಾಲೆನ್ ತೂಲೆ ತೂಲೆ ಮಲ್ತೊಂದುಲ್ಲಲ್ ಒಂಜಿ ಕೋರ್ಲೆ ಕೋರಿದ ಕಟ್ಟದ ಲೆಕ್ಕ ತೋಜುಂಡು ನಂಕ್ ತೂವನಗ ತೂಲೆ ತೂಲೆ. ತೂಲೆ ಗೊಬ್ಬುದು ಮೂಲು ಡೈನಿಂಗ್ ಟೇಬಲ್ ದ ಮಿತ್ತ್ ಜೈದೆ ಏತ್ ಶೋಕು ಜೈದೆ ಅಂಡ ಗೊತ್ತೇ ಆಪುಜಿ ಆಯನ್ ಮುಟ್ಟುನ್ಲ ಗೊತ್ತಾಪುಜಿ. ಪಂಡ ಪುಚ್ಚೆಲು ಈ ನಮೂನೆ ಜೆಪ್ಪುನಿಗೆ ಅಕ್ಲೆಗ್ ಒಂಥರ ಸೆಕ್ಯೂರಿಟಿ ಉಂಡು ಅಂದ್ ಆಪುಂಡಿಗೆ ಅಂಚ ಅವು ಕೈ ಕಾರ್ ಗುತ್ತ ಮಲ್ತ್ ಜೆಪ್ಪುಂಡು ಪನ್ಪೆರ್ ತೂಲೆಗ್. ಕೋರಿ ಕದಿತು ಮುಂಗುಲಿ ಬತ್ತುಪ್ಪೊಡು. ಎಂಕಲ್ಡ ದುಂಬು ಮಸ್ತ್ ಕೋರ್ಲಿತ್ತ ಅವೆನ್ ಪೂರ ಕೊರಿಯ ಬಾರಿ ಉಪದ್ರ ಆಪುಂಡು. ಈ ಕಂಡ ಪೂರ ಮಲ್ಪನಗ ಅವು ಇಡೀ ಕಂಡೊಡು ಉಪ್ಪುವ ಐಕ್ ಬೋಡಾದ್ ಎಂಕುಲು ಅವೆನ್ ಪೂರ ಕೊರಿಯ ಇತ್ತೆ ಒಂತೆನೆ ಕೋರಿ ಒಂಜಿ ರಡ್ಡ್ ಮೂಜಿ ಮಾತ್ರ ಉಪ್ಪುನು ಅವೆನ್ಲ ಕೊರ್ಪುನ್ನೆ ದೀವೊಂಡ್ರೆ ಹೆಚ್ಚಿ ಬೊಡ್ಚಿ. ಆತ್ಮಿನಗಲೇ ಒಂಜಿ ರಡ್ಡ್ ವಾರದ ರಜೆಗೆ ಇತ್ತೆ ಮೂಲು ಆತ್ಮೀ ಲಕ್ಷತ್ತಲ ಬಾಯರ್ ಪಿದಡೊಂದುಲ್ಲೆರ್ ಅಲ್ಲ ಮಾಮಿಲ್ಲಗ್ ಬೊಕ್ಕ ಒಂಜಿ ವಾರ ಬುಡ್ದು ಬರ್ಪಲ್ ಆಲ್ ಅಕ್ಷತ್ ಪೋಪೆಗೆ ಬಾಯಿ ಮಲ್ತೊಂದುಲ್ಲಲ್. ಓಕೆ ಬಂದುಲೆ ಈ ವಿಡಿಯೋ ಒಂಜಿ ಲೈಕ್ ಕೊರ್ದು ಸಬ್ಸ್ಕ್ರೈಬ್ ಮಲ್ಪುನ ಮರಪೊಡ್ಚಿ. ವಂದನೆಲು.